ಕೊನೊಡುಪ್ಪನ ಕೊನೊಡುಪ್ಪನ ಇಜ್ಜ ನಮ್ಮ ಯಾನ್ ಒಂಜಿ ಒಂಜಿ ಟಿಪ್ಸ್ ಪನ್ಪೆ ಜಾಸ್ತಿ ಕೋಪ ಅನ್ಪೆ ಅಲ್ಲಿ ಏರ್ಲ ಕೋಪ ಪುಲ್ಯಕಾಂಡದ ಸೊಲ್ಲಲು ಮಾತಿರಿಗ್ಲ ತುಲೆ ಪುಲ್ಯಕಾಂಡ ಇನಿ ಸ್ಕೂಲ್ ಶುರು ನಮ್ಮ ಪುರ ಎಲ್ಲಿ ಉಪ್ಪುನಾಗ ಇಂಚೆನೆ ಜೂನ್ ಫಸ್ಟಿಗೆ ನಮಕ್ ಶಾಲೆ ಸ್ಟಾರ್ಟ್ ಆ ಶಾಲೆ ಸ್ಟಾರ್ಟ್ ಆಪುನಾನಿಯೇ ಜೂನ್ ಫಸ್ಟಿಗೆ ಕಾಂಡೆನೆ ಬರ್ಸ ಅಂಚೆನೆ ಆತು ನೀನಿಲ್ಲ ತುಲೆ ಆಯುಷು ಪಿದಾಡೊಂದುಲ್ಲೆ ಆಂಡ ಎಂಕಲ್ಲ ನನ್ನ ಪಗೆಲ್ದ ವ್ಲಾಗ್ ನಿಗ್ಲೆ ತಿಕ್ಕುನು ಕಮ್ಮಿ ಕಾಂಡದ ಇಜಿನ ಬಯ್ಯದ ಪಗೆಲ್ಡು ನಮ್ಮ ಉಪ್ಪು ಜತ ಸೊ ಆಯುಷು ಪಿದಾಡೊಂದುಲ್ಲೆ ಎನ್ಮರಿಕ್ ನಮಕ್ ಬಸ್ ಎನ್ಮರೆ ಅನ್ನಾಗ ಪೂರ ಆದವಡು ಅಂಚ ಕಾಂಡ ಚಾಕ್ ತಿಂಡಿ ಮ್ಯಾಕ್ರೋನಿ ಮಂತೊಂದುಲ್ಲ ಸುಮಾರು ಸಮಯ ಮ್ಯಾಕ್ರೋನಿ ಮನ್ಪಂದೆ ಇಂಕೊಂಜಿ ಇಂದು ಬೋಡಿತ್ತು ನೆಂಚಿನ ತಾಗಪ್ಪೆ ಅಂಚ ಅವೇನು ಕನೆರೆ ಪೋನಾಗ ಅಲ್ಪ ಎದುರೆ ಮ್ಯಾಕ್ರೋನಿ ಇತ್ತು ಅಂಚ ಮ್ಯಾಕ್ರೋನಿ ತೊಗೊಂಡತ್ತೆ ಬೊಗ ಸುಮಾರು ದಿನ ಆಂಡ ಆಯುಷೆಲ್ಲ ಪನೊಂದಿತ್ತೆ ತಪ್ಪಂದು ಅವೇನು ಕಾಂಡೆ ಜನ ಟಿಫಿನ್ ಪೂರ ರೆಡಿ ಆವಡು ನುಪ್ಪು ಪೂರ ಕೋಡೆನೆ ಬಯ್ಯ ಮಂತದೆ ಇನಿ ವರ್ಸರ್ದ ಹತ್ರ ಕೋಡೆ ಶೂ ಪೂರ ಕಂತಿನೆ ಆಯುಷಿಗಿನಿ ಪಾಡ್ರೆಜ್ಜಿ ಅವೇ ಪನೊಂದು ಶೂ ಕಂತದ್ಲ ಪಾಡ್ರೆಜ್ಜಿ ಬರ್ಸ ಪಂದು ದಾದಂಬೆ ಸಿಂಬಾ ಸಿಂಬಾ ದಾದಂಬೆ ಗಡಿ ಗಡಿ ವೇದಿಕೆ ಚಪ್ಪೆ ಅಲ್ಲೇ ಚುಚ್ಚಿದ್ದೀನಿ ಬಾ ಕಾರದ್ದು ಬಾಲದ ಅತ್ತೆ ಆಯ್ದ ಎತ್ತೀನಿ ಆಯ್ಲ್ ಎತ್ತಿ ಜನ ಬರ್ಪುಜನ ಕುಲ್ ತಿಂತುಲಾಲ್ ಜಪ್ಪು ಅಲ್ಲ ಅಂದೆ ಓಡೇಗ್ ಮೇ ಓ ನಂಬೆ ಅದು ಕಂಪೌಂಡ್ ಏರ ದೀಪೇರ ಪುಡಾವನ ಇಜ್ಜಿ ಮೇ ಓ ಅದಾ ಚಲ್ ಮಲೆ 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 ಬುಡ್ಮೆ ಈ ಬುಡ್ಮೆ ಚುಚ್ಚೋಣೆ ಚುಚ್ಚೆಂಗ ಬುಡ್ಮೆ ಕೊನಪ ಆಲ್ತುಲ್ಲ ಮನಿ ಪಂದ ಕುಲ್ದಿನಿ ನ್ಯಾಯಲಾಗಿದೆ ಕೈ ಒಯ್ಪು ನಂದು ಇತ್ತವ ಅಂಗನಡಿ ಬೈಯಾಗ ನಿಕುಲೆ ಪೂರ ಬುರ್ದು ಬೈದಾರು ಅಲ್ಲೇ ಪಜೆ ತೆತ್ತು ಮೊಕ್ಕಳು ಪತ್ತು ಪಾಡಾಯರ ನಿಕ್ಕ ನಾನು ಕುಲೈ ಪೋದು ಕುಲ್ಲೇರ ಪೂಜಾ ಆಯ್ ತೂಲಗೆ ಕಟ್ಟಿಜಿನಲ್ಲ ಒಂಜಿ ನಿರ್ಮಲ ಪೋದು ಜೆಪ್ ಪೂಜೆ ಆತಲ್ಲ ಮುಲ್ ಚಂಡಿ ಆತೀನಿ ಪಾರ್ಲರ್ಗೆ ಹೋದು ಬರ್ತಾರೆ ಅಂದು ಜವಾನೆ ಮಲ್ಪಾರು ದಾದೆ ಅಲೆ ಆಯೊಂಜಿ ಬೈಯಾರ್ ದಿಂಚಿ ಕಾತೊಂದುಲ್ಲೆ ಟವಲ್ಲ ಸೋಪುಲ ದೀದ್ ಅಮ್ಮೇರ್ ಪಿದಾಯಿ ಕುಲ್ಲುವೆರು ಮೀಯರೆ ಅಂದ್ ಹಾ ದಾದ ಬಂಡಿಯರು ಅತ್ ಕಪ್ಪುದಾದೇಕು ಬೇಲೆಜ್ಜ ಅಂಚತ್ತಿ ಈ ರೀತಿ ಈತ ಸ್ಟೈಲ್ ಇಂದ ದಾದೊಂಡು ವಿಷಯ ಇರ ನಂಬರ್ಲ ಪೂಜಿ ಮುರಣಿಡ್ದು ಇಂಚಿ ಪನ್ಪಾರು ಒಪ್ಪ ಯಪ್ಪ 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 ಡ್ಯಾನ್ಸ್ ಡ್ಯಾನ್ಸ್ ಸಿಂಬೆ ಈ ನಮ್ನೆ ಏನಡ ಬರ್ಚಿ ನನ್ನ ಹತ್ರ ಬೇಡ ನನ್ನ ಹತ್ರ ಬೇಡ ಮಗಳೇ ಪೋಲೆ ಪೋಲೆ ಅಡೆಗೆ ಪೋಲೆ ಅಡೆಗೆ ಪೋಲೆ ಅಡೆಗೆ ಪೋಲೆ ಅಡೆಗೆ ಪೋಲೆ ಪೋಲೆ ಪಿಲಿನಲಿಕೆ ಬಂತು ಪೋಲೆ ಆಲ್ ಬರ್ಪು ನಿಕುಲು ಏತಲೆ ಎತ್ತನಲ್ಲ ಎನ್ನಡೇಗೆ ತೋಜು ಜೋ ತೋಜುಜಿ ಅತ್ತು ಎನ್ನಡೆ ದಾಯ ಬರ್ಪುನಿಯ ಪೊಣ್ಣು ಎಂತ ಮೀಯಾರ್ಲುಂಡ ಎಡ್ಡ ಸಲ್ಡಾನ ನಡಲ ತೋಲೆ ಬೆಚ್ಚೆತ್ತುನ ಅದು ನಾಯ್ದ ಮೇ ಬೆಚ್ಚೊಪ್ಪಂದೆ ನಾಯಿ ಕೋರಿ ಪೂರ ಬೆಚ್ಚೆತ್ತುನ ಹೆಲ್ದಿ ಉಲ್ಲ ಅಂದ ಅರ್ಥ ನಮ್ಮ ಬೆಚ್ಚೆತ್ತುನ ಹೆಲ್ದಿ ಅನ್ಹೆಲ್ದಿ ಇಂದು ನಾಯಿ ಕೋರಿ ಪೂರ ನಾಯಿ ಕೋರಿ ಪೂರ ಚೌಲ್ಯಾರ ಬಲ್ಲಿ ಸಿಂಬೆ ಬಾರಿ ಪೆಟ್ಟು ಮಾಡ್ತಂದುಲ್ಲ ಆಯುಷುಡ ಗೇಟದ ಲೈಟ್ ಕೂಡ ಪೊತ್ತುಜು ಮುರಾಣಿ ಸಾರಿ ಮಂತೀನಿ ಕೊಂಕುಡೊಂಜೆಟ್ಲ ಬರೆದು ಕೊಡ್ತಾರತ ಕೊನತೋಡು ಜೋಕ್ಲತ ಜೋಕ್ಲ ಅಂಚೆನತ ಅಲ್ಲ ಅರ ಮೇಲೆಗೆ ಚೂಚು ಬೈತಲ್ಲ ಅತ್ತಿ ಅವಲ್ಪ ಸ್ಟೆಪ್ಪುದ ಇರ ಸ್ಟೆಪ್ಪುರ್ದು ಗಜ್ಜಿನತ ಅಲ್ಲ ಮೇಯ್ ಚಂಡಿ ಆದಿತ್ತು ಒಂದು ದಾದ ಪಂಡ ಎನ್ನ ಎನ್ನಂದು ದಕ್ಕದು ಹೋತುಂಡು ಇದು ದಾದ ಪಂಡ ಎನ್ನ ದಕ್ಕದು ಉಂಟು ಕಾರ್ದ ಚೈನ್ ದಕ್ಕದು ಹೋತುಂಡು ದಾದೇನು ಅಲೇ ಕಾಲ್ ಇರಗೊಂಚಿ ಏನಂತ ಕಾಲ್ ಬರ್ಪುಂಡಿಯೇ ಇನ್ನೊಂದು ಹೋಟೆಲ್ ಅವರು ಮತ್ತೊಂದು ಹೋಟೆಲ್ನವರಿಗೆ ಕಾಲ್ ಮಾಡಿದ್ದು. ದಾದಪ್ಪನ ಮುರಾಣಿ ಹಿಂದಕ್ಕೆ ಪೋದು ಬರ್ತದ ನಮ್ಮ ಅಂದ್ರೆ ಹೊಸನಾಡುಗು ಕೊಡ್ಯಾಡ್ಕ ಅಡೆ ಪೋದು ಬಂದಾಗ ಯಾನು ನಮ್ಮ ಕೈತಾಳ ಪುರಾಲ್ ದಾಟಿ ಬೊಕ್ಕ ತುಯಿ ತುನ ಒಂಜಿ ಕಾರಡು ಕಾರ್ದ ಚೈನ್ ಇಜ್ಜಿ ಗೆಜ್ಜೆ ಇಜ್ಜಿ ಅಂಚಗೆ ಒಂಜಿ ಕಾರಡು ಗೆಜ್ಜೆಜ್ ಒಂಜಿ ಕಾರಡು ಉಂಡು ಒಂಜಿ ಕಾರಡು ಅಲ್ಲ ದಾಯ ಪಂದೆ ತಕ್ಕಿ ತೋಡು ಪುರ್ಸೋ ತಾಪುಜೆ ಪೋಯರೆ ಏಪ ಪುರ್ಸೋ ತಾಪು ನನ್ ತೋಡು ಅವು ಏಪನೆ ನಾನು ಚೇಂಜ್ ಮಾಡ್ತ ಕನಪುನಟ್ ಇತ್ತೆ ಕಟ್ಟ ಆದಿತ್ತು ನಡೆಗೆ ಒಂಚೂರು ಇದು ಮಲ್ತ ದೀತೀನಿ ನಾನು ಅವೇತನೆ నేను ಓಪನ್ ಮಲ್ತ ತಿಕ್ಕದು ಅಂಚ ಅಂಚ ತೂನದಾದ ಬೊಕ್ಕ ದೆತ್ತೆ ಬಾರಿ ಬೇಜಾರಾಂಡ್ ದಾಕುದೋಯ್ನೆ ಇಂಕ ಅಂಚ ಗೊತ್ತಾಪುಂಡು ದಾದನ ಒರೊರ ಮೂರಾಂಡು ರಡ್ಡು ಸಲ ಅಂಚ ದಾಕುದೋನ ತಿಕ್ಕುದಂಚ ಅಪ್ಪಾಲ್ಡೆ ನೇಲೊಂದಿತ್ತು ಈ ಸಲ ಅಲಕ್ಕ ಪೋಂಡು ಬಾರಿ ಬೇಜಾರಾಪುಂಡು ಬೇಜಾರು ಪಂಡ ದಾದ ಏರ್ಂಬೆ ಈ ರಾತ್ರಿ ಓಡೆ ವೇದಿಕೆಗ್ ಎರಡು ಕಣ್ಣು ತುಲ ಬೆರೈಸು ನವೆ ಸಿಂಬಾ ಏರ್ ಬರ್ರೆ ಬಾಕಿಲ್ಲೇರು ಬಾವೆ ಅಪ್ಪೆ ಅಮ್ಮೆ ಬಾವೆ ಮಾಮಿ ಪುರ ಮುರಣಿ ಬೈದೇರು ನನ್ನ ಏರುಲ್ಲೇರು ಬರ್ರೆ ಹಾ ಸೋನುನಾ ಆನೆಲ್ಯ ಮಾಮ ಅಲೆಗೊಂದು ಪರಬು ಪರಬು ನಡೂಟ ಓಡ ಅಲ್ಲಿಗೆ ಎಂಕಲ್ಲ ನನ್ನ ಒನಸ್ ಒನಸ್ ಕಜಿಪ್ಪು ರಡ್ಡು ದಿನ ಹುಷಾರಿಜ್ಜಾಂಡ್ ಅಂಚ ಫುಲ್ ಇಡೀ ದಿನ ಜೈದಿನಿ ಶುಕ್ರವಾರ ಅಲ್ಲ ಶನಿವಾರ ಇನಿ ಶನಿವಾರ ಅಂಚ ಹೋಟೆಲ್ದ ಮೀನು ಕನೆದೇರು ನಮ್ಮನೆ ಹೋಟೆಲ್ದ ಮೀನು ಕಂದೇರು ಫ್ರೈ ಬೊಕ್ಕಿತ್ತೆ ಟೊಮೆಟೊ ಸಾರು ಮನ್ಪುಗ ಪಂದೆನ್ನಿಯೆ ಬೊಕ್ಕ ಮರುವಾಯ್ ಪತ್ತೊಂಬ ಇದ್ದೇರು ವರ ಮರುವಾಯ್ ಆಜಾವುನ ಟೊಮೆಟೊ ಸಾರು ಮಲ್ಪು ನಾನು ಗೊತ್ತಾವ ಜಂಡಾಯ ಪಣ ಬೇರೆ ಇಜ್ಜಾಂಡ್ ಕಟ್ಟಿಂಗ್ ಬೋದಿತ್ತೇರತ ಅಂಚ ಯಾನ್ ಒಂಜಿ ಒಂಜಿ ಟಿಪ್ಸ್ ಪನ್ಪೆ ಜಾಸ್ತಿ ಕೋಪ ಅಂತ ಏರ್ಲ ಕೋಪ ಅಂತ ನಕುಲು ಬೇಗ ಪರಬೇರಾಪೇರಿಗೆ ಅಂದಿಜಿನ ದಾಯ ಪಂಡ ನಮಕ್ ಕೋಪ ಬಂದಾಗ ನಮಕೊಂಜಿ ಹಾರ್ಮೋನ್ಸ್ ನಮ್ಮ ಪ್ರತಿ ಒಂಜಿ ಒವ್ವೇ ಆಕ್ಟಿವಿಟೀಸ್ಗಳ ನಮ್ಮ ಬಾಡಿಡ್ ಹಾರ್ಮೋನ್ಸ್ ಡಿಫ್ರೆನ್ಸ್ ಆವೊಂದೇ ಸೊ ನಮಕ್ ಕೋಪ ಬಂದಾಗ ಅವು ಅವು ಅಪಗ ಬರ್ಪುನ ಆಪುನ ಹಾರ್ಮೋನ್ಸ್ ನಮ್ಮ ಸ್ಕಿನ್ ಪೂರ ಬೇಗ ಅಂಚಿನ ನೆರಿಗೆ ಬೂರುಂಡು ನಮ್ಮ ಬೇಗ ಪರಬೇರಪ್ಪ ಅಂಚ ಯಾನ್ ಬೇಗ ಪರಬ ಅಂಚ ಯಾನ್ ಬೇಗ ಇಂಚ ತೋಜು ಸಾಲೇನ್ರಿ ಕೋಪನೆ ಬರ್ಪುಜಿ ಅಂಚ ಇಂಚ ಇರ್ತದೆ ಅರೆ ಕೋಪ ಬಂದೆ ಇಜ್ಜಿ ಅರೆ ಕೋಪನೆ ಬರ್ಪಿ ಅಂಚೊಂಜಿ ಅಮಾವಾಸ್ಯೆ ಬರ ಪುಣ್ಣಮೆ ಬರ ನೈಸ್ ನೈಸ್ ಗಾಯರ್ ಎಡ್ಡೆ ಬಾ ದಾದವೇ ಅಂಚ ಏನಿಟ್ಟು ಇಂಚ ಪಳಪಳ ಯಂಗ ಅದೆಲ್ಲ ಇರ್ತಲ್ಲ ಅಂಚ ಅಂಚ ಏನಿಟ್ಟೆ ಪಾಲ ಪನೊಂದು ಉಪ್ಪೇರು ಯಾನ್ ಕುಡೊಂಜಾಪೆ ಕುಡೊಂಜಾಪೆ ಮುರಣಿಂಚಿ ಕೆಲವು ಇತ್ತೆ ಪಂಡ ಯಾನ್ ಬಿಸಿಲ ಉಪ್ಪೆ ಕುಡ ರಡಡ್ ಚಾನಲ್ ಇತ್ತೆ ರೆಸಿಪಿ ಚಾನಲ್ ಸಬ್ ಟೈಟಲ್ಸ್ ಐಕ್ ಒಂಜಿ ಜನ ಬೋರ್ಡ್ಗೆ ಅಚ್ಚ ಬಿಸಿ ಇಪ್ಪದ ರೆಸಿಪಿ ಉಂತೆ ರೆಸಿಪಿ ಚಾನಲ್ಗೆ ಯಾನ್ ಸಬ್ ಟೈಟಲ್ಸ್ ಎಲ್ಲ ಪಾಡುಜಿ ಮಸ್ತ್ ಬಿಸಿ ಮಂಡ ಅಂಚ ಒಟ್ರಾಸಿ ಪಂಡ ಖಾಲಿ ಎಡಿಟ್ ಮಂತ್ ಪಾಡ್ದು ಸಬ್ ಟೈಟಲ್ಸ್ ಪೂರ ಪಾಡುಜಿ ಫಸ್ಟ್ ಮುರಣ ರಜೆ ದಸರಾ ರಜೆ ಉಪ್ಪುನ ಪೂರ ಪಾಡೊಂದಿತ್ತೆ ಸಬ್ ಟೈಟಲ್ಸ್ ಇತ್ತೆ ಒಂಜಿ ವಾರಡ್ ಪಾಡೊಂದಿಜ್ಜಿ ಅಂಚ ಬೇರೆಲ್ಲ ಪೂರ ಸಮ ಕಟ್ಟ ಆಪುಜಿ ಐಕ್ ಬೇರೆ ಅನ್ಪುನು ಆಯ್ಗ ಹೋಟೆಲ್ ಚಿಲ್ಲಿ ಬೋರ್ಡ್ಗೆ ಮುರಣಂಜಂಕುಲ್ ಒಂಜಿ ಹೋಟೆಲ್ ರೋಡ್ ಸೈಡ್ ಸ್ಟ್ರೀಟ್ ಒಂಜಿ ಚಿಲ್ಲಿ ಕಂತ ಯಾನ್ ಪಂಡೆ ಪನಲು ಬೈಲು ಪೋದು ಬನ್ನ ದಾಲ ಪಾರ್ಸಲ್ ಕನಪ ಅವು ಚಿಲ್ಲಿ ಅತ್ತು ಚಿಕನ್ ಇಜ್ಜಿ ಖಾಲಿ ಮೈದಾ ಚಿಲ್ಲಿ ಮೈದಾನೆ ಮುದ್ದೆ ಮುದ್ದೆ ಮಲ್ತು ಎಣ್ಣೆ ಹಿಡ್ದು ಚಿಲ್ಲಿ ಮಂತು ಕೊಡ್ತೀನಿ ವಾಂಕದೆ ಬೈದು ಅವಳು ಯಾನ್ ಒಂಚೂರು ಗ್ರೇವಿ ಟೈಪ್ ಉಪ್ಪಡು ಪಂಡೆಕ್ ಬೊಲ್ಲ ಒಂಜಿ ತೋಪ ಅವು ಎಡ್ಲೆ ತೋಪಡು ಆತು ಬೊಲ್ಲ ಮೇರು ದೊರ್ಪುನಾಗ ಪನೊಂದುಲ್ಲೇರು ಮಿಂಚಿನ ಚಿಲ್ಲಿಯ ಅದು ಸಾರ ಟೊಮೆಟೊ ಸಾರ್ಲಕ ನೀರು ನೆಟ್ಟು ಫುಲ್ ಇತ್ತು ನೆಟ್ಟು ನೀರು ಆಯ್ತು ಒಂಜಿ ಎಲೆನ್ಮ ಮೈದಾದೊಂದು ಒಂಜಿ ಪೀಸ್ ಕಬಾಬ್ ಉಂದೆತ್ತು ನೆನ್ನೆ ಎದುರೆ ಎಲೆಲ್ಲ ಕಟ್ ಮಲ್ತು ಚಿಲ್ಲಿಲಕ ಮಲ್ತೀನಿ ಬೊಕ ಒಂಜಿ ನಾ ಅವೇ ಒಂಜಿ ಪೀಸ್ ಕಬಾಬ್ ಒಂಜಿ ನಾಲ್ ಐನ ದನ ಪೀಸ್ ಮಲ್ತದೆ ಇದಕ್ಕ ಪೂರ ಮೈದಾನೆ ಮೈದಾ ಚಿಲ್ಲಿ ಐಡ್ದಕ್ಕಿತ್ತೆ ಮೇರ್ ಪನೊಂದಿಲ್ಲ ಹೋಟೆಲ್ದ ಬೊಚ್ಚಿ ಹೋಗಲ್ಲ ನಾಯಿ ಚೊರೆ ಮಂತದಿಲ್ಲ ಚಿಲ್ಲಿ ಬೋಡು ಚಿಲ್ಲಿ ಬೋಡು ಹೋಟೆಲ್ದ ಎಲ್ಲ ಮಲ್ಪುಗ ಪಂಡೆ ಯಾನಿ ತೆಗ್ಗು ಚಿಲ್ಲಿ ಮಲ್ಪಂಡ ಅವು ಬೊರ್ಚಿಗೆ ಅಂಚ ಎಲ್ಲ ಮಲ್ಪುಗ ಪಂಡೇರು ಆಂಡಲಾಗಿ ಚಿಲ್ಲಿ ಬೋಡು ಚಿಲ್ಲಿ ಬೋಡು ಐಕ್ ಮೇರು ಉಪ್ಪುಂಚಿ ಮಂತಂದಿಲ್ಲ ಅಮ್ಮರಾಣಿ ಪಂಡ ಅಜ್ಜಿನ ಉಪ್ಪುಂಚಿ ಅವು ಒಂಜಿ ಆಗ ಅಜ್ಜಿ ಮಲ್ತೊಂದು ಕೊಡ್ತೇರ ಕೊರೊಂತೇರಿಗೆ ಅದು ಉಪ್ಪುಂಚಿ ಅವು ಉಪ್ಪುಂಚಿ ಹೆಂಗೆ ಗೊತ್ತಿಜ್ಜಿ ಬೇರೆ ಗೊತ್ತು ನೀರು ಮಲ್ಪ್ಲೆ ಪಂಡೆ ಅವು ಪುಳಿಪುರ ಬಾರ್ದ ಅತ್ತಿಗೆ ಅಂದೇ ಅಂಚ ಪುಳಿಪಾರ್ದ ಅತ್ತಿಗೆ ಅಂಚತ್ತಿ ಉಪ್ಪುಂಚಿ ಮರುವ ಉಂಡಲ್ಲ ಮರು ಏರು ಮಂಚ ಮುರಣಿಂಚಿ ಪನ್ಪೇರು ಎಲ್ಲಾಕುಲು ಬರ್ಪೇರು ಕಾರ್ಪೆಂಟರ್ ಅಷ್ಟು ಮಂಚಾಗಿದ್ಪೇರು ಚಾಪರ್ನಾಲ ಪನ್ಪೇರು ಉಣ್ಣಾಲ ಪನ್ಪೇರು ಮಂಚಾಗಿದ್ಪೇರು ಮಂಚಾಗಿದ್ಪೇರು ಯಾನು ಮುರಣಿ ಹೊರ ರಡ್ಸಾಲ ಕೇಂಡೆ ಅರ್ಧಕ್ಕೆ ಗಿಡಕೇನಲ್ಲ ಮಲ್ಪುನು ಇತ್ತೆ ನಿಕ್ಲೆ ಬೋಡರ್ ಪಂಪುದಿಲ್ಲ ಅತ್ತನ ಬೇರೆ ಮದ್ಮೆ ಆಪೇರಿಗೆ ಆಮೇತ ಆಮೇತ ರೂಮ್ ಒಂಜಿ ಖಾಲಿ ಉಂಡತ ಅವು ಎಂಕೊಂಜಿ ಬೇಲೆಗೆ ಜನ ಆಪುಂಡು ಇಲ್ಲದ ಬೇಲೆ ಪೂರ ಮಲ್ತುಂಡ ಎಂಕ್ ಯೂಟ್ಯೂಬ್ ದ ಬೇಲೆ ಮನ್ಪೊಲಿ ಬೊಕೆನ್ನ ಮಗೆ ಶಾಲೆ ಹಿಡ್ದು ಬನ್ನಾಗ ಪೂರ ಆಯ್ಕೊಂಜಿ ಬೇಯ್ಪದು ಅತ್ತು ಸರಿ ಆರ್ಲದ ಮದ್ಮೆ ಆವಡು ಲತಂಬಾರಡು ಎನ್ನ ದಾಲ ಅಬ್ಜೆಕ್ಷನ್ ಇಜ್ಜಿ ಸೈಯಡಂಜಿ ಪಾಪ ಒಂಜಿ ಪೊಂಡು ಮಲ್ಪುಜಿ ಮಲ್ಪುಜಿ ಅಡೆ ಮೇರೆ ಮಂಚದ ಹೇಗ್ ಮೇರೆ ಮಂಚದ ಹೇಗ್ ಅಕ್ಕಿನೆಗುಲೆಗ್ ಮಂಚ ಮಲಕ ಆಮೇತ ದಾಯಗ್ ಎನ್ನ ಮಗಕ್ಕೆ ಪೂರ ಬಿಸತಿ ಮಂಚ ಕೊನಪೇರಿಗೆ ಕೋಪದ ಆ ಬೊರ್ಚಿಂಬೆ ಚಿಲ್ಲಿ ಅಕ್ಲು ಕಲ್ಲರ್ ಪೂರ ಪಾಡುವೆರ್ಂಬೆ ಭಯಂಕರ ಬೊಕೊಂಜಿ ಈತ್ ನಮ್ಮ ಎದೂರು ಒಂಜಿಂದು ಪಾಡಿಯರು ಮೇರ್ ಪಂಡೆ ಮೇರೆ ಗೊತ್ತಿತ್ತಂಗೆ ಅವು ಟೇಸ್ಟಿಂಗ್ ಪೌಡರ್ ಯಾನ್ ನೆಂತಿ ನಾವು ಸಾಲ್ಟ್ ಉಪ್ಪುದ ಪೊಡಿ ಇಂದು ನೆಂತಿನ ಐಕ್ ಯಾನ್ ಮನಿತಿದ್ದಿ ಮೇರೆ ಗೊತ್ತಿತ್ತಿಂಗೆ ಟೇಸ್ಟ್ ಪೌಡರ್ ಮೇರೆ ಪಂಡ ರೋಡ್ ರೋಡ್ ಆ ಮೇಟಿತ್ತಾರೆ ಎಂಕುಲು ಈ ಮೇಟಿತ್ತ ಮೇರೆ ಗಪ್ಪಗನೆ ಪಂಡ್ರವಲ್ಲಿತ್ತು ಒಂಜಿ ಈತ್ ಟೇಸ್ಟ್ ಪೌಡರ್ ಪೂರ ಪಾಡ್ದು ಕೊರ್ಪೇರು ಒರಿಯಂದು ಗ್ಯಾರಂಟಿ ಒರಿಯಂದು ಅಂಚ ತಿಂದಂಡ ಒಂಜಿ ಮೇರ ಆಯ್ತು ಬಣ್ಣ ಅರ್ಥ ಆಪುಜ ಎಂಚಿನ ಚುನ್ನ ಬೊರ್ಚಿ ಬಣ್ಣ ಕೊಂಚ ಅರ್ಥ ಆಪುಜ ತೂಲೆಗೆ ಆಯ್ತ ಚಿಲ್ಲಿಗ್ they ಉಪ್ಪುಂಚಿ ಮಲ್ತೊಂದುಲ್ಲೇರು ಮೀನ್ ಮೂಲುಂಡು ಅಡಿಗೆ ಸರಿಯಾಗಿ ಏರ್ದಿನ ಕಾಪುಣ ಯಪ್ಪ ಈ ನಮ್ಮೆ ದೂರ ಬಲ್ಲಿಯ ಏರ್ಲ ಅಂದಂದೆ ಎನ್ನೇರು ಅಂದಂದು ಎನ್ನು ಜೇರ್ದ ರೆಸಿಪಿ ನಾನು ತೂಪು ಜೇರ ದಿನೋಲ ಕಜಿಪ್ ಮಲ್ಪುನ ಅಲ್ಲ ನಿಕ್ಕದ ಊರ್ನಿ ಮೇರಿ ಏತೆ ಅನ್ ಕಜ್ ಮಲ್ತಿಜಿಂದ ಪಂಡಲ ರೆಸಿಪಿ ಜನ ತೂಪು ಜೇರ ರೆಸಿಪಿ ಜನ ಅವು ರೆಸಿಪಿ ನಾನು ಎಕ್ಕೋನಿ ಯಾರು ಬೊಕ ರೆಸಿಪಿ ಮಲ್ದಿ ಒಂದು ಅಕ್ಕುವೆ ನಾನು ತಿನ್ಪು ಜರ ನಿಕ್ಕುಲು ಅವನು ಚಟ್ನಿ ಪುರ ನುಂದೇಳಿ ಚಟ್ನಿ ಪುರ ಅರ್ಧ ವರ್ಷ ಅವ್ನು ಜಾಲ್ಡೆ ಮುಗಿಯುಂಡು ತೋಟೋಡು ಜಾಲ್ಡೆ ಅಜ್ಜಿನ ಉಪ್ಪುಂಚಿ ಮಲ್ತಂದಿಲ್ಲ ಐಕ್ ಬೊಕದಂದೆ ಪೊತ್ತಾಯಿನ ಬೊಳ್ಳೊಳ್ಳಿ ಪುರ ಪಾಡೊಡುಗೆ ನೀರುಳ್ಳಿ ಪುರ ಎಂಕ್ ಮುರಾಡು ಉಪ್ಪುಂಚಿಡಿಗೆ ಉಪ್ಪುಂಚಿಡಿ ಕೆಲವು ಕಮೆಂಟ್ ಬೈತೀನಿ ಎಡ್ಡೆ ಅವು ಏರೇ ಗೊತ್ತು ಒಂಜೊಂಜಿ ಇಲ್ಲಾಡ್ ಒಂಜೊಂಜಿ ಪ್ರತಿಯೊಂಜಿ ಅಟಿಲ್ ತಗೊಂಡಾಗತ್ತು ಪ್ರತಿಯೊಂಜಿ ಕೈಕ್ ಒಂಜಿ ಅಟಿಲ್ ಚೇಂಜ್ ಉಂಡು ಯಾನೊಂಜಿ ನಮ್ನೆ ಮಲ್ತನ ಎನ್ನ ಮೆಗ್ದೆ ಒಂಜಿ ನಮ್ನೆ ಮನ್ಪು ಯಜಮಾನ್ರ ಒಂಜಿ ನಮ್ನೆ ಮನ್ಪು ಅಂಚ ಯಾನೊಂಜಿ ನಮ್ನೆ ಮನ್ಪುವೆ ಯಾನಿತೆ ಉತ್ತುದೆಲೆ ಬೇವಳಿ ಹುಟ್ಟುವೆ ಬೊಕ ಏನ್ ಕುಲ್ಲುವೆರು? ಕೆಲವರು ಕುಲ್ಲುದಲೆ ಬೇವು ಹುಟ್ಟುವೆರು ದಾದೆ ಅಲ್ಲ ಆಯ್ ಕುಂಬರೊಂದಿಲ್ಲ ಜೈದೆ ಕೋಪಡಲ ಕುಂಬರೊಂದಿಲ್ಲಲ್ಲ ತೆಲಿಕೇಡು ಅಂಡು ಬೊಕ್ಕಲ ಕಾಯಿ ಪರದಲ್ಲಿ ಬೇರೆ ಏನೋ ಪುಚಿಕ್ಕ ಅಂಚಿತ್ತೆ ಉಪ್ಪುಂಚಿದ ಸರಮಾಲೆ ಸುರಾತು ಮುರಲ್ಲ ಬಂಗುಡೆ ಉಂಡು ಈಗ ಬೆಚ್ಚ ಗಂಜಿ ರೆಡಿ ಆಗಿದೆ. ಈಗ ಒಂದು ಉಪ್ಪುಂಚಿಯಲ್ಲಿ ಊಟ ಮಾಡುವ. ಎಂಕ್ ಹುಷಾರಿಜನ್ ಬಂಡದ ಆಲ್ ಹುಷಾರಿಜನ್ ಹಿಂಗೆ ಲಕ್ಕೇರ್ನೆ ಒಂದು ರಡ್ಡು ದಿನ ಫುಲ್ ಜೈದೆ ಶುಕ್ರವಾರ ಶನಿವಾರ ಲಕ್ಕ ದಿನ ಮಧ್ಯಾಹ್ನ ಒಂದಸಲ ಮಂದಿಜಿ ಜೊತೆ ಅಡಿಗೆ ಫ್ರೂಟ್ಸ್ ತಿಂತೀನಿ ಪೆರಂಗಾಯಿ ಪರಂದು ಎಪ್ಪಲ್ ಅಂಚನೆ ತಿಂತೀನಿ ನುಪ್ಪುಲ ನುಪ್ಪುಲ ಒನಸ್ ಮಂದಿಜಿದ ಆಲ ಇಜ್ಜಿ ರಡ್ಡು ದಿನ ಇನ್ನಿಲ್ಲ ಲಕ್ಕೇರ ಒಂದು ಇಜ್ಜಾಂಡ್ ಬಯ್ಯ ಮುಟ್ಟ ಜೋರೆ ಜೋರ ಲಕ್ಕೇರ್ನೆ ಒಂದು ಇಜ್ಜಾಂಡ್ ಬಾಜನ್ ದೆಕ್ಕಿ ನಡಿತೀನಿ ಪೂರ ಪಾಪ ಎನ್ನ ಚುನ್ನೆ ಬಾಜನ್ ದೆಕ್ಕೊಡ್ಚಿ ಪಂಡ್ಯಾನ್ ಅಡಿಪೆರ ಆಂಡಲ ಪಂಡೆ ಅಂತ ನಿಂಗೆ ಬಗ್ಗೆರ ಒಂದು ಇಜ್ಜಾಂಡ್ ಬಾಜನ್ ದೆಕ್ಕೊಡ್ಚಿ ಪಂಡ ಆಂಡಲ ಪಾಪ ಪೂರ ದೆಕ್ಕದು ಬಾರ್ದು ಬಾಲೆ ಬೊಕ್ಕ ದಾದಾ ಇನಿ ಪಂಡ ಬೆರಿ ನಡುಟು ಒಂಜಿ ಎಂಚಿನ ಒಂಜಿ ದೇನೆ ಯಾನ್ ಎಂತೀನಿ ದಾದಾ ನಾತು ನೋಡು ಎಲು ಪೊಲಿದು ನೋಡು ಸ್ಕ್ಯಾನಿಂಗ್ ಪೂರ ನೋಡು ಎನ್ನ ಭವಿಷ್ಯನೆ ಪೂಂಡು ಎನ್ನ ಬೆರಿ ಪೊಲಿನದು ಪನೊಂದಿತ್ತಾನೆ ಮೇ ಬಿ ಅವು ಉಂದುಗೆ ಎಂಚಿನ ಕೊಲ್ಪುಗೆ ಕೊಲ್ಪು ಉಷ್ಣ ಕೊಲ್ಪು ಕೊಲ್ಪು ಡಂಚ ಆಪುಂಡುಗೆ ಅಲ್ಲ ಎನ್ನ ಬಂಗಾರ ಬತ್ತೀನಿ ಎನ್ನ ಬಂಗಾರ ಬಾಲೆ ಬತ್ತೀನಿ ಎನ್ನ ಪೊನ್ನು ಬಾಬಾವು ಎಲ್ಲೆಡ ಪೊನ್ನು ಬಾಬಾನೆ ಏರ್ಲ ಪನೊಂದಿಜ್ಜನವೇ ನಾನೊಂದು ಬೊಕ ತೂದೆ ಗೊತ್ತಾವಲಿ ಬೊಕ ತೂದೆ ಗೊತ್ತಾವಲಿ ಇತ್ತೆಗ್ ಗೊತ್ತಾ ಆನೆ ನನ್ನ ಅಜ್ಜನೆ ಮಾಡ್ತೇವೆ ಯಾನು ಪೂನ ಕೊಂಡುದು ಮತ್ತೆ ಅಲ್ಲ ನಿನ್ನ ಅಜ್ಜಿನ ಉಪ್ಪುಂಚಿ ರೆಡಿ ಆಂಡ್ ನಿನ್ನ ಅಜ್ಜಿನ ಉಪ್ಪುಂಚಿ ನೀನೀಗ ಉಪ್ಪುಂಚಿಯಲ್ಲೇ ಊಟ ಮಾಡಬೇಕು ಬಂಗುಡೆಯಲ್ಲಿ ಅಲ್ಲ ಇರಗೊಂದು ಚಿಲ್ಲಿ ಕಂಡ್ರೆ ಇತ್ತದ ನೀವು 8 ಗಂಟೆಗೆ ಚಿಲ್ಲಿ ಹೇಳಿದ್ರೆ ನಾನು ಎಲ್ಲಿ ಏನ್ ಬರೀತಾರೆ ಬಂದ ಹಾಕೊಂಡ ಹಾಗೆಲ್ಲ ಆಗುದಿಲ್ಲ ಅಂದಿಜ್ನ ಎಕಡೆ ಬಂಡ ಬಾರಿ ಕಣಪರಿ ಇದು ನಾನು ಚಿಲ್ಲಿ ಎಲ್ಲ ತಿನ್ನಲ್ಲ ಕಣಪು ಜೇರ ನನಗೆ ಬಾಯಿ ಸೂ ಬರ್ತದೆ ಅಜ್ಜಿನ ಉಪ್ಪುಂಚಿ ನಿನ್ನ ಅಮ್ಮೇರ್ ಜಾನ್ ಮಲ್ತೇರು ಪೋಯ್ ಉನ್ಕ ಉಗ ಊಟ ಉಡ್ರ ಯಾನು ಆಮ್ಲೆಟ್ ಮಲ್ಪೋಡ ನಿಂಗೆ ಸುಮಾರು ದಿನ ಆಮ್ಲೆಟ್ ತಿನ್ನ ಆಮ್ಲೆಟ್ ಬರ್ಚಿ ರಾತ್ರಿ ఒక ಏರೆಗ ಬೊಕ ಈ ಮೇಟಾವು ಆಮ್ಲೆಟ್ ಆ ಮೇಟು ಬರ್ಚಿನ ಈ ಮೇಟಾವು ಐಕದ ನೋಡು ಓ ಕೊಲ್ಪು ಕೊಲ್ಪು ತೆತ್ತಿ ತಿನ್ನೋಲಿ ನಿಕ್ ಬೇಡ ಆಮ್ಲೆಟ್ ಆಯ್ತು ತೆತ್ತಿ ತಿನ್ ಪೂಜೆ ಬೇಯ್ಪಾನೆಲ್ಲ ತಿನ್ ಪೂಜೆ ಹಾಫ್ ಬಾಯ್ಲ್ಡ್ ಎಲ್ಲ ತಿನ್ ಪೂಜೆ ಹಾಫ್ ಬಾಯ್ಲ್ ಅವ ಏರಾಗ ಮಾತಾ ಕೊಡ ಆಮ್ಲೆಟ್ ಹಾಫ್ ಬಾಯ್ಲ್ ಮಲ್ಪೋಡ ಮಲ್ಪೋರ thank you ಕಂಡನಿ ಬಂಟ ಅಂದ್ರೆ ಈಗ ಬೇಕು ಬಾರಿ ಖುಷಿ ಮಾರೆ ನಂಗೆ ನನ್ನ ಗಂಡ ಅಂದ್ರೆ ಓಡು ಇದು ಓಡು ಮಲ ಎನ್ನ ನಮ್ಮ ಕೆಲವು ಇಲ್ಲ ನುಂಗುಲಿನ ಗೋಂಟ ದಾರಾಯ ಆಗ್ತದ ಆ ತಾರಾಯಿ ನುಂಗಾಣ ಎಣ್ಣೆ ದಕ್ಕದಿಯಾ ನೀನು ನಾಲ್ಕು ಅಡಿ ಉಂಡು ದೆಪ್ಪೊಡಿ ಫುಲ್ಲೋಡ ಐಟಮ್ ಇತ್ತು ಎಣ್ಣೆ ಬರ್ಬೋದು ಗಿರಿಂಚಿನೇ ಪೂರಲ್ಲ ಅದು ಇರ್ದಾಗಿ ಬಪ್ಪಂಗಾಯಿ ಪೂರ ಬಂದಿದ್ದೀನಿ ಕೊಡಿ ಬರ್ತದ ಕಡೆ ಕೂಡ ಗಟ್ಟಿ ಗಟ್ಟಿ ನಾಡು ನಾನು ತೆತ್ತಿ ಕೊರಿಯ ತೆತ್ತಿ ತೆತ್ತಿ ಈ ಪೊರ್ಲುಯ ಪೊರ್ಲು ಏತು ಪೊರ್ಲುಯ ठीक है। ಈಗೊಂದು ರಾತ್ರಿ ಒಂದು ಊಟಕ್ಕೆ ಒಂದು ಬೆಚ್ಚ ಆಮ್ಲೆಟ್, ಅದು ಎಣ್ಣೆಯಲ್ಲಿ. ಹಾಗೆಯೇ ಈಗ ನಮ್ಮ ಆಯುಷಿನವರು ಆಮ್ಲೆಟ್ ಮಾಡ್ತಾರೆ. ಆಮ್ಲೆಟ್ ರೆಡಿ ಆಯಿತು. ಈಗ ಈ ಲಾಸ್ಟ್ ಆತ ಎಂಕುಲು ಅದೇ ಒಳ್ಳೇದು ಇನ್ನು ಲಾಸ್ಟ್ ಆತ ಎಂಕುಲು ಮಂಚದಲ್ಲಿ ಕೊನೆಯ ದಿನ ಎಂಕಲ್ಲ ಎಂಕಲ್ಲಾಗೆ ಸರಿ ಅದು ಕಣೆದಿನಿ ಕಣೆದಿನಿ ಎಲ್ಲ ಮಗಕ್ಕಲ ಎಂಕುಲ ಆರು ಇತ್ತ ಕೊನೊಪ್ಪೆಂದೆ ಒಳ್ಳೇದಾರು ಟಿವಿಡ್ ಪ್ರೋಗ್ರಾಮ್ ಉಂಟು ಕಾಮಿಡಿ ಅವೆಂತು ಒಂದು ಏನಬ್ಬ ಆ ಪಂಡ ಮಂಚದಲ್ಲಿ ಕೊನೆಯ ದಿನ ವ್ಲಾಗಿನ ಮುಗಿಪುಗೈಡೆ ದಾದಾಕುಂಡೆ ದಾದಾಕುಂಡು ಕಣ್ಣಿಗೆ ನಂಬೆತ್ತಲ್ಲ ಮೊನ್ನೆ ಕೋಲ್ಡ್ ಪಪ್ಪಾಯ ತಿಂತೆ ಇನಿ ಕಣ್ಣು ಪೂರ ತಿಂತಿಲ್ಲ ಏನ ಶೀತ ಹಾಕೊಂಡು ಜೋಡ ಎಕ್ಸಾಮ್ ಮಾರಾಯ ಎಂಚ ಶೀತ ದಾತು ಓದಿ ನಾನೇ ಬರ್ತನೆ ಕಡೆ. ಗುಡ್ ನೈಟ್ ಫನ್ ಮಾತಾಡಿಲ್ಲ. ಗುಡ್ ನೈಟ್ ಮಾತಾಡಿಲ್ಲ. ಗುಡ್ ನೈಟ್ ಮಂಚದಲ್ಲಿ ಹಾ ಪೋಯ್ಜಾರು ಕೊರ್ಪನ ಜೊತೆ ಈ ಮಂಚ ಕೊನೆ ರುಟ್ಪನ ಹಾ ಕೊನೆ ರುಟ್ಪನ ಇಜ್ಜಾತ ಒಂದು ನಮ್ಮತ ಹಾ ಎಂಕ್ಲ ನಿಕ್ಲ ಅಂದ್ ಮನ್ಪಂದಿನಿ ಕೊನಲ ಹಾ ಎಂಕ್ಲ ಇಲ್ಯ ಬಡ್ಚಿ ಎಂಕ್ಲ ಎಂದುವೆ ಇದೆ ನಿಕ್ಲ ಎಲ್ಯ ನಿಕ್ಲ ನಿಕ್ಕು ಚಿಕ್ಕಮ್ಮ ಓಡಮೆ ದಾದಾ ಅನ್ಕೋ ಚಿಕ್ಕಮ್ಮ ಬರ್ತೇನೆ ದಾದಾ ಅನ್ಕೋ ಚಿಕ್ಕಮ್ಮ ಬರ್ತೇನೆ ಚಿಕ್ಕಮ್ಮ ಬರ್ತದೆ ದಾದಾ ಅನ್ಕೋ ಗಿಡಪ್ಪನ ಯಾನೆ ಬಿಡ್ಬೇಕು ಗಿಡಪ್ಪನ ನಮಗೊಂದು ಬೇಲೆ ಜನ ಪೂಜ ನಿನ್ನ ನಿಕ್ ಸ್ಕೂಲ್ ಹಿಡಿದು ಬಂದಾಗ ನಿಕ್ ಸೀದಾ ಇಲ್ಲಾಗೆ ಬರಲಿ ಸ್ಕೂಲಿಗೆ ಬರ್ತದೆ ಅತ್ತು ಪೊಪ್ಪ ಪೊಪ್ಪ ಹೋಟೆಲ್ ಒಂದು ಇಜ್ಜಿ ಬೊಕ್ಕ ದಾದ ಪಂಡ ಅವನಿಗೆ ಬೆಚ್ಚ ಬೆಚ್ಚ ತಿಂಡಿ ಚಾಪುರ ರೆಡಿ ಬಂದಾಗ ಬೊಕ್ಕ ಅಮ್ಮಗ್ಲ ಬತ್ತದ ದಾಲ ಬೇಲೆ ಇಜ್ಜಿ ಯಾನೋರ ದುಂಬಿಂಚ ಪಂಡ ಎನ್ನ ಜನ್ಮದಾತ ಹೆಂಗೆ ನೆರೊಂದಿತ್ತೇನು ಮರ್ಲದೆ ನಿಕ್ಕಿ ಏಪಾತುಂಡಲ್ಲ ಅಂದು ದಾದ ಕುಸಲ ಐಟು ಮಾತ ಏಪಾತುಂಡಲ್ಲ ಒಂಜೆಲ ಕುಪ್ಪುಜಿ ಟೈಮ್ ಐಗೆ ಆಮೇಲೆ ನಂದು ಟೈಮ್ ಆತವರ ಕುಲ್ಲೆ ದಾಲ ಅಪ್ಪುಜಿ ಮನಿತ್ತೆ. ಪೊಕ್ಕಡೆ ಮತ್ತೆ ದಾದ ಮಂಡಡ ವೀರ್ ಮೇರ್ ಸಾಲ್ಯಾನೆ ಆರು ಮದಿಮೆತ್ತಾರು ಯಾನೆ ನಾಡ್ದ ಮಂತನಲ್ಲ ಅಂಜೋ ಬಲಿಪು ಸಾಲಿ ಆವ ಪಂಡ ಇಡಗಿ ವ್ಲಾಗ್ ಮುಗಿಪುಗ ತಿಕ್ಕುಗ ನನ್ನ ಎಲ್ಲದ vlog Bye bye. Take care, bye bye. Good night. Video end ಮಲ್ಪನಾಗ ಒಂಜಿ ಕಮೆಂಟ್ ಬರ್ತದೆ ಸ್ವಾತಿ ಹರ್ಷಿ ಹಾಯ್ ಪನ್ಲೆಕ್ಕ ಎಂಕ್ hi Swathi Harshi, big hi, big hi, hi hi.